ಮಾತೆರೆಗ್ಲಾ welcome back to Disha's vlog. ಇನಿ ಸಂಡೆ ಅತೆ, ಸೊ ಅಂಚೆ ಇಂಚಿಟ್ ಪೂರ ಜೋಕ್ಲು ಉಲ್ಲೆರ್, ಸೊ ಅಂಚ ಡಿಸ್ಟರ್ಬೆನ್ಸ್ ಉಂಡು ಒಂಚೂರು, ವಾಯ್ಸ್ ಪೂರ ಕೇನೊಂದು ದಾಗೊತ್ತುಂಡೆ. ಗಾಯ್ಸ್, ಯಾನ್ಲ ಬುವಿಲೈತೆ ಒಂಜಿ ರೀಲ್ಸ್ ಮಲ್ಪು ಬಂದುಲ್ಲ. ಎನ್ನ ಬುವಿನಕುಲು ಬೈದೇರು ಕೋಡೆ, ಸೊ ಅಂಚ ನೆನ್ನ ಬಂಗಾರಮ್ಮಲ ಕಿನ್ಯಮ್ಮಲ ಬೈದೇರು ಕೋಡೆ. ಅಂಚ ಇನಿಲ ಇನಿ ಯಾನ್ಲ ಬಂಗಾರಮ್ಮಲ ಒಂಜಿ ರೀಲ್ಸ್ ಮಲ್ಪು ಬಂದುಲ್ಲ. ಅಂಚ ಸೊ ರೆಡಿ ಆವೊಂದುಲ್ಲ. ಅಂದೆ ಎನ್ನ ಬಂಗಾರಮ್ಮನ ಹೇರ್ ಸ್ಟೈಲ್ ಮಲ್ತೊಂದುಲ್ಲೆರ್ ಮಮ್ಮಿ, ತೋಷ್ಪಾವೆ ಎಂಕ್ಲ ಇನಿತ hair hair style specialist ಮೇರುಂದು. ಅಂಗಿ ಸಾರಿ ಮಾರೇದಿ. ಸೋಕುಡ್ದ hair style specialist Mary ಇತ್ತೆ. ಮೇರ್ನ ಮೇಡಮ್ನ ಹೇರ್ ಸ್ಟೈಲ್ ಆವೊಂದುಂಡು, ಮೇಡಮ್ನ ಹೇರ್ ಸ್ಟೈಲ್ ಆವೊಂದುಂಡು ಅತೆ ಮೇಡಮ್. ನೆಕ್ಸ್ಟ್ ಎನ್ನ ತೊಷ್ಪವ್ಯಾನ್ ಬುವಿನ ಕುಜಲ್ ಅವೇ ಕುಜಲ್ ಕಟ್ಟೋಣ. ಬುವಿನ ಹೇರ್ ಸ್ಟೈಲ್ ಮಲ್ತೊಂದುಲ್ಲೆರ್, French French cut ಮಲ್ತೊಂದುಲ್ಲೆರ್, French cut ಕಟ್ಟೊಂದುಲ್ಲೆರ್ mummy. ನೇ ಒಂಚೂರು ತೆಲಿಪ್ಲೆ. ಏ ನೇ ಮೇಡಮ್ ಕಣ್ಣು ಮುಚೀದು ಕುಲ್ದೇರು, ಎಣ್ಣೆ ಉಂಡುದಲ್ಲ ಪಾಕ. ಎಣ್ಣೆ ಮಾತ್ರ ಒಂಜಿ ಇದು ಮಿಲ್ಲು ಬಾರ್ದು, ಒಂಜಿ ಮಿಲ್ ಇಡೆ, ಒಂಜಿ ಮಿಲ್ಲು ಬಾರ್ದು ಒಲಿ ಎಣ್ಣೆ. ಕಣ್ಣು ಬುಲಾಲೆ ಬಂಗಾರು, ಕಣ್ಣು ಬುಲಾಲೆ ದೊಂಬು. ಆರು ಎನ್ನ ಬೇನೆ ಮುಚ್ಚಿದಿನ ತಲೆಗೆ. ಒಲ್ಪ ದೊಂಬು ಮಮ್ಮಿ. ಅಲೆಗ್ ಅಲ್ಲ ಮೊನ್ನೆ ಕಣ್ಣು ಸ್ಕಿನ್ ಕಪ್ಪಾಂಡ. ಅಯ್ಯೋ, ಅಜ್ಜಿ ಪುಲಿನ ಕಾಂಬಿನೇಷನ್ ಎಡ್ಡೆಡ್ಡು. ಬುಲಾವಿಯ ಕಣ್ಣು ವಾ ನಮ್ನೆ ಪೂರ ವಾ ನಮ್ನೆ ಪೂರ ಕಟ್ಟೊಂದುಲ್ಲರು ಗೈಸ್, ತೂಲೆ ತಾರೆ. ಪೋ ಅಕ್ಕ ಬುಡ್ಪಾವು. Full hair style ಆಯ್ಬೊಕ್ಕ ಎಂತೋಷ್ಪವೆ ಗೈಸ್. ಇಂಚಾಣನ್ ಪೊಳ್ಳಾಂಡು ಪೊಳ್ಳಾಂಡು ಈ ನಮ್ನೆ ಕಂಕನೆ ಬುಡ್ದು ಪೂರ ಕಟ್ಟಿ ಬೊಕ್ಕ ಪೊಳ್ಳ ಆವುಡು. ಬುಡ್ಪೋ. ದೇ. ನಾ ಶಾ ಟಿಕ್ಕರ್ ಬುಡ್ಪೋ. ಮೊಲ್ಲ ಹೇರ್ ತುಲೆ, ಹೇರ್ ತುಲೆ ತುದ್ದೊಂಡು. Almost and guys, almost done. ಅವು ಈ ತೋರ್ತ ಆತು, ಅವು ತುಲ್ಲಾರುಂಡು ಹುಲ್ಲಿನ ಹುಲ್ಲುಜಿ. ಆಲ್ಮೋಸ್ಟ್ ಡನ್. ಎಂಚಾಂಡು ಪೊಳ್ಳಾಂಡೆ. ಕೊರ್ಲಾತನು. ಪುಲ್ಲಿನೆ ತೇಯಿತು ಶೋಕಾಂಡತೆ, ಪುಲ್ಲಿನ ಕುಜಲ್ ಕಟ್ಟಿನ ಆತು ಶೋಕಾಂಡತೆ. ಎನ್ನ ಬಿಲ್ಕುಲ್ ಶೋಕ ಆಪುಜಿ, ತೂಪವೆ ನಿಕ್ಲಿಗೆ. ದಯಪಂಡ ಎನ್ನ ಮುಲ್ಪ ಲಕ್ಕದು ಅಲ್ಪ ಲಕ್ಕದು ಪೂರ ಕಟ್ಟುವೆರಾರು ಮೇಡಮ್ ಜಿ. ಎಲ್ಲಿ ಬತ್ತೀನಿ ಮೇಡಮ್? ಓಲಿ ಬಿಟ್ಟೆ ಕಿನ್ನಿ ನಿ ಮೆರ್ನಲೈತೆ. ಹೇರ್ ಸ್ಟೈಲ್ ಮನ್ಪೆರುಂಡು ಇರೆಗೆ. ಹೇರ್ ಸ್ಟೈಲ್ ಮನ್ಪುಗಾನೆ, ಕುಜಲ್ ಕಟ್ಟಿಗಾನೆ ಚೋಕ್ ಮಂತದ ಎಂಚ ಕಟ್ಟಿಗ ಆ ಆ ಉಪಾದಿಗ ಈ ರೀತಿ ಡ್ಯಾನ್ಸ್ ಡ್ಯಾನ್ಸ್ ಮಂಪೆರ್ ಉಳ್ಳಾರೆ ಇರು ಇರ್ ಬಪ್ಪರೆ ಡ್ಯಾನ್ಸಿಗ. ಮೊಕೊಂಜಿ ಮುಲ್ಪೊಂಜಿ ಬಾಲೆ ದಪ್ಪೆ ಕುಲ್ದಲ್, ಬಾಲೆ ದಪ್ಪೆ ಬಾಲೆ ದಪ್ಪೆ ಅಂತ ತೋಷ್ಪೇರಿಜಿಗೆ ನೆರುಪಾಲ್ ಎಂಕಿತ್ತೆ ಕೊಡ್ತಾಂಡ. 5 ನಿಮಿಷ ಅಂಡ್ 5 ನಿಮಿಷ ಮೇರೆ ಪಾರ್ಲರ್ದಾರ್ ಲೇಟ್ ಉಲ್ಲೆ, too late. Negroes. China China. ಅಂಚೆ hair style, Negroes hair style ಇತ್ತೆ ಎನ್ನಲ ಅಂಚನೆ ಹೇರ್ ಸ್ಟೈಲ್ ಮನ್ಪುನು ಸೊ. ಅಪರಿಲ್ಲ Negro. Same same. ದಾದಾ ರೀಲ್ಸ್ ಮನ್ಪುನು ಗೊತ್ತು ಜಿಪ್ಪಿ ದಡೊಂದುಲ್ಲ. ಇತ್ತೆ ನನ್ನ ಪ್ರಾಕ್ಟೀಸ್ ಆವಡು ಅತೆ ಬಂಗಾರಿ. Same same but different. ನುವನಿ. Okay, next ಕುಲ್ಗ ready ready ಆಯ್ರೆ ಕುಲ್ಗ. ತೂತಾಣಲ್ ಕಲ್ಪರಲ್ಲಿ ನೆನ್ನ. ಏರೆಗ್? ಮಲೆಗ್. ಅಕ್ಕಗ. ನಾಲಿತ. ಅವ್ ನಾಲ್ ಜಡೆ ಅತ್ತಾತೆ ಮಮ್ಮಿ, ನಾಲ್ ಜಡೆನ ಕಟ್ಟಿನೇರು. ಗೊತ್ತ. ನೆಕ್ಸ್ಟ್ ನೆಕ್ಸ್ಟ್ ಎನ್ನಲ ಬೂವಿನಲ ಎನ್ನ ಹೇರ್ ಸ್ಟೈಲ್ ಆಯ್ನೆ, ಎನ್ನ ಬೂವಿನಲ ಹೇರ್ ಸ್ಟೈಲ್ ತೋರಿಸ್ಪಾವೆ, ಓಕೆ. ಎತ್ತೆ ಚೀಚಿಲ ಕಣ್ಣು ಮುಚ್ಚಿದ್ದು ಕುಲ್ದೇರು ತೂಲೆ, ಎಂಕ್ ಬಂಡೇರ್ ಎತ್ತೆ ಕಟ್ಟನದ ಕುಜಲ್ ಕಟ್ಟನದ. ವ್ಯಾನ್ ಕಣ್ಣು ಮುಚ್ಚಿದ ಕುಲ್ಲಿ ನಾಯಿ ಕತ್ತು ಎನ್ನ ಕಾಗು ತರಟೆ ಎಣ್ಣೆ ಇಜ್ಜಿ ಗೊತ್ತಾಂಡೆ ಮೇರು ಒಯ್ತು ಕತ್ತು. ಆ ಮಲ್ಲಿಕಕ್ಕನ್ ತೂಲೆ, ತರೆ ಇಟ್ಟುಂದಿದ್ದು ಕುಲ್ದಿನ ಬರ್ಚನೆ. ಕಮೆಂಟ್ಸ್ ಬರು ಮಾರ ಇದು ಪೂರ ಅಕ್ಕನೆ. ನಡು ಒಂಜಿ ಪಿರ ಒಂಜಿ ಎದುರು. ಅಮ್ಮಮ್ಮ. ಹಾ. ಅವು ಕಣ್ಣು ಮುಚ್ಚಿದ್ದು ಪೋಪುಂಡಿ ಬೇರೆ ಕಟ್ಟುನಾಗ. ಅವು ದೊಂಬುಡು ಕುಲ್ಲೆರ ಆಪುಜಾಲ್ ದೊಂಬ ಹಾಕೊಂಡು ಅವು ಕಣ್ಣು ಮಿತ್ತ ಅನ್ಪುನ ಕಣ್ಣು ಪುಲ್ಲಂಡ ಮಿತ್ತ ಮಕ್ಕ ಎಂಕ್ ಬಂಡರು. ಶಾಲಿ ಶಾಲಿ. ಎತ್ತರ ಪೆನ್ನ ಪಿರ ಪೋಯಿ, ಪಿರ ಪೋಯಿ, ಪಿರ ಪೋಯಿ. ಮಮ್ಮಿಗೆ ఎక్కువ ಜಗ ಬಾಬಾ. ఎక్కుచు. ಕಿನ್ನಿನ ತೋಪ, ಕಿನ್ನಿನ ಕುಜಲ್ ಕಟ್ಟಿಕೊಂಡಿತ್ತೆ. ಕಿನ್ನಿನ್ ತುಲೆ ದೈಟ್ ಉಂದೆ ತೊಂದು ಅಮ್ಮಮ್ಮನ ಪೂರ ದೈ ಪೋನ್ ಕಿನ್ನಿ ಬತ್ತದು. ಕಾಂಟ್ಯಾಕ್ಟ್ ಮನ್ ಪ್ಲೇ ಸ್ಟೈಲ್ ಏರೆಗಣ ಬೋಡಿತ್ತಡ. ಅತ ಭುವಿ? ಹ್ಮ್. ಎಂಚಾಂಡಿರ್ನ ಹೇರ್ ಸ್ಟೈಲ್? ಶೋಕಾಂಡ್. ಯಬ್ಬಾ, ಯಾವೆ ಎಂಕ್ ನಾಲಿ ವಚ್ಚಿಂದು. ಚೀಚಿನ ಕನ್ನಡ ಫುಲ್ ನೀರ್ ಬರ್ತು ಬರೋಂದುಂಡು ಒಚ್ಚೊಂದುಲ್ಲೇರು ಕನ್ನಡ. ಅರೆ ಶೀತಲ ಅಂಡೆ ಪುಲಿ ಪುಂತುಲೇದೆ. ಶೀತ ಅತ್ತು ಮಗ, ಎನ್ನ ಪಜ್ಜಿ ಕುಜಲ್ ಗೊತ್ತಾಂಡೆ ಎಣ್ಣೆ ಇದ್ದದ್ದು. ಪಜ್ಜಿ ಕುಜಾಲು? ಆ. ಹೆಚ್ಚಿನ ಪಾತಿ. ಒಣಂದು ನುಂಗೆಲ್ ಕುಜಲತೆ. ಕಾರಣ ಹೇರ್ ಸ್ಟೈಲ್ ಎಂಚ ತೂಕ. ತೋಪಲೆ ತೋಪಲೆ ಬಂಗಾಲು ಶೋಕಾಂಡೆ. ಈತಾನ್ ಹಾ ಶೋಕಾನ್ ಈತಾನ್ ಕುಜಲ್ ಈ ಸ್ಟೈಲ್. ಅಮ್ಮ, ಎಂಕ್ ಮಾತ್ರ ಬಂತು ಎಂಕ್ ತುಂಬ ಎಲ್ಲಿ ಒಪ್ಪನಾಗ ಶೋಭಾ ಮೆಲ್ಲ ಬಬ್ಬಿ. ಆ ಬಾಲೆ ಪುಲ್ಲಿ. ಆ ಬಾಲೆ ಎಣ್ಣೆ ಬಾರ್ದಂడి. ಎಣ್ಣೆ ಅವತ್ತು ನಲ್ಲ ತಿಕ್ಕು ಕುಜಲ್ಲ ಅದೇ. ಅಬ್ಬಾ. ಅವತ್ತು ಮೊಲ್ಲ ತಿಕ್ಕು ಉಂಟು ಅಲ್ಲ, ಟಿಕ್ಕು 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 ಇದೆ ಕಡು. ದುಂಬೆ ಎಂಕ್ ಎಲ್ಲಿ ಒಪ್ಪನಾಗ ಎನ್ನ ಕುಜಲ್ ಈತೆ ಇತ್ತು. ನಪಗ ಶೋಕ್ ಹೇರ್ ಸ್ಟೈಲ್ ಮಂತಂತೇರೆ. ನಾ ಶಾಲೆಡ್ ಎನ್ನ ಟೀಚರ್ ಕೇನಂತೆ, ನಿಂಗೆ ಯಾರ ಕೂದಲ್ ಕಟ್ಟುದು ಪಾಪ? ಅವಳೊಂಜಿ ಬೊಂಡೋಲ್ದ ದೈ ಪಾರ್ದಿತ್ತೇರು ಮಮ್ಮಿ. ಬೊಂಡೋಲ್ ಪೂರ ಖಾಲಿ ಬಂತಲ್ ಕಿನ್ನಿ. ಅಯ್ಯಪ್ಪ, ಅಯ್ಯಮ್ಮೋ. ಶಂಭುಲಿಂಗ, ಇರ್ನ ಪುಲ್ಲಿ ಲಕ್ಕನೆ ಕಟ್ಟಿಯಾರತ. ಪುಲ್ಲಿ ಹಿಡಿದ್ಲ ಶೋ ಕಾಣು ಅದ ಶೋ ಅದ. ಪುಲ್ಲಿಗೆ ನಂಜ ಒಂದುಂಟು. ಈಜಿ ಪುಲ್ಲಿನೆಲ್ಲ ಶೋಕ್ ಆತು. ದುಷ್ಪ ಬಲಗೆ ಕುಜಲ್ ಪಿರೋ. ಮೊಲ್ಲ ಪಕ್ಕ ಕಾಣದೆ. ಅವಲ್ಲ ಟಿಕ್ಕಿಜ್ಜದ ಆಯ್ತು ಅಲ್ಲ, ಅಂಚನಲ್ಲಿ ಮಸ್ತ್ ಬೇನೆ ಅದು ಪಾಪ. ಹೂವಿಗೆ. ಹ್ಮ್. ಈಚಿನ ಹೇರ್ ಸ್ಟೈಲ್ ಆವಂ ಬತ್ತನೆ ಎಂಚಾಂಡ್ ಮೇಡಮ್ ಎಂಚಾಂಡಿಯೇ? ಹೆಂಗ್ ಗೊತ್ತಿದೆ ನಿಖಲ್ ಬಾ ನೋಡು. ಎದುರ್ದ ಶೋಕಾಂಡ್ ಪಿರೌಡ್ ಲೆಡ್ ಆತು ನಾಲ್ಕು ಪುಚನೆ ಎದ್ದು ಆವಂ ಬತ್ತು ನನ್ನ ಚೀಚನ ಹೇರ್ ಸ್ಟೈಲ್. ನೈಸ್ ನೈಸ್. ಮತ್ತೆ ಕಟ್ಟಿನರೆ ಬಾರಿ ಬಂಗ. ಎದುರು ಬಲ ಭೂವಿ. ಕ್ಯಾಮರಾ. ಕಟ್ಟರೆ ಬಾರಿ ಬಂಗ ಉಂಟು, ಜಾರುಡು ಕುಜಾಲ್. ಜಾರುಣಿಗೆ ಕುಜಲ್, ಹೂವಿನ ಕುಜಲ್ ಎಂಚಾಂಡ್ ಕಟ್ನಾಗ. ಅಲ್ಲ, ಕುಜಾಲ್ ಸುಲಾಭ ಕಟ್ಟಾರೆ, ಇಕ್ಕು ಮಾತ್ರ ಪೆಟ್ಟಿ ಉಂಟುನಲ್ಲ. ಅಲ್ಲ, ಕುಜಲ್ ತಿಕ್, ಎನ್ನ ಕುಜಲ್ ಸಿಲ್ಕ್. ಸಿಲ್ಕುಡು ಅಂತ ಬಾರಿ ಜಾರುನ್ ಕುಜಲ್ ಕಟ್ಟನ ಕಟ್ಟನ ಕಟ್ಟನ. ಅರೆ ಲಕ್ಕಿಯ ಕಾರಡು. ಮೊಬೈಲ್ ಆಲ್ರೆಡಿ ಬಂದಚ್ಚಿ, ಮೊಬೈಲ್ ಡಾಕತ್ ಬಲಿ ಪೋಲ. ಆಲಿತ ಮೊಬೈಲ್ ದಕ್ಕದ ಬಲಿ ಪೋಲ ಅಂತ ರಂಟೆ ದುಡ್ಡು ಬರೋದುಂಡ ಭೂವಿ. ಹಾ ಹಾ. ಹೇರ್ ಸ್ಟೈಲ್ ಡನ್ ಗಾಯ್ಸ್. ಎನ್ನ ಭೂವಿನ ಹೇರ್ ಸ್ಟೈಲ್ ಡನ್. ಸಿ. ನೀರು ಮೂಲುಪ್ಪರಾ ಚೂರು ಪಿರಂತಲೆ ಇರು ಮೂಲುಪ್ಪರ ಏನು ಮೂಲುಪ್ಪೆ ಓಕೆನಾ? ಹಾಂ, ಈ ದೂರಪ್ಪು ಜನ ಕೈದ ಕೈದಪ್ಪ ಚೂರು ಇಂಚ ಇಂಚ ಬರೋಡು. ಹಾಂ, ಫ್ರಂಟ್ ತಗೊಂಡು ಬರೋಡು. ಬತ್ತಾಯಿ ಬೊಕ್ಕ ಸ್ಟಾರ್ಟ್ ಆಪ್ ಮತ್ತೆ. 1 2 3, 1 2 3 4 ಐದು ರಕ್ಕ ಶೇಕ್ ಮಾಡ್ರು. 1 2 3 4 5 ಅನ್ನಾಗ ಇಂಚುಪ್ಪೋಡು. ಐದು ದಕ್ಕ 1 2 3 ಹಾಕೊಂಡ ಐದು ದಕ್ಕ ಗೊತ್ತನತೆ. 1 2 3 4 5, 1 2 3 4, 1 2 3 4 ಐದು ದಕ್ಕ 1 2 3 4. ಹ್ಞೂ, ಡಾನ್ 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 ಗೊತ್ತಾಡತ್ತೆ ಮಲ್ಪಲೇತಾ ಡನ್ ದಿಯೋಡಾ. ಓಕೆ ಗೈಸ್, ರೀಲ್ಸ್ ಮಂತ್ ಮಂತ್ ಬಚ್ಚಿನ್ ಗೈಸ್. ಇದು ಐಸ್ ಕ್ರೀಮ್ ತಿನ್ನೋದಿಲ್ಲ, ಕೋಲ್ಡ್ ಕೋಲ್ಡ್. ಮೊನೆ ಮೊನೆ ಕಲ್ಪ ಕಲ್ಪ ಹೆಂಗೆ ಬಚ್ಚಿನ್. ಫಸ್ಟ್ ರಡ್ಡು ರಪ್ಪ ಪಿಕಪ್ ಆಯಲ್ಲ, ಅವೇ ರಡ್ಡು ರಪ್ಪ ಮಂತಲ್ಲ ಅಲ್ಲೇ ಬೋಡ ಏನೇನು ಮನ್ಪಾಲ್ ಹೆಂಗೋ ಬೋಡ ಅವು ಮನ್ಪು ಜಲ ಸೆಕೆ ಕೊಬ್ಬ ಕೂಲ ಮೀನ್ ಮೈ ಹೇರ್ ಸ್ಟೈಲ್ ತಶ್ಪಾಯಿರ ನೆನಪಿದ್ದು ತುಕ ಇದೆ ಅಲ್ಲ ಇದ್ರಲ್ಲ ನೇ ತೋಜು ಹೇರ್ ಸ್ಟೈಲ್ ಇಂದ ಮಂಡೆ ಬೊಕ್ಕ ದಿನ ಇಂದು ಭೂವಿನ ಇಂದು ಎನ್ನ ಹೇರ್ ಸ್ಟೈಲ್ ಅಲ್ಲಿ ತಿನ್ಪುನೆಟ್ಟೆ ಬಿಸಿ ಇಲ್ಲ ಅಲ್ಲಿ. ಅಬ್ಬಾ. Mango flavour. Nice nice. ತಂಗಿ ಉಂಡೆ ನಿನ್ನ. ಓಕೆ ಗಾಯ್ಸ್, ನಾನು ಒಂಚೂರು ಡ್ರೆಸ್ ಪೂರ ಚೇಂಜ್ ಮನ್ಪೊಡು, ಸೆಕೆಪಾ. ಐಸ್ ಕ್ರೀಮ್ ಪೂರ ತಿಂದು ನೆಕ್ಸ್ಟ್ ಇಕ್ಕದ, ಓಕೆನಾ? ಬಾಯ್. ಹೂವಿನ ಕುಲ್ಪಿ ದಾಡಿ ಹೂವಿನ ಹಾಕ್ಲೇನು ಪೋದು ಬುಡ್ದು ಬರೋಡು. ನಕ್ಕ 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 ಮನ್ಪುನವ್ಲು. ಸೊ ಇತ್ತೆ ಬುಡ್ದು ಬರೋಡು ಮಕ್ಳೇನು. They ಬಸ್ರು they ಪೋಯ್ತಾನ ಓದೇ ಮುಟ್ಟೆ ಬುಡ್ದು ಬರೋಡು. ಬಸ್ರು ಪೋ ಪೋ. ಆಂಬ ಬಚ್ಚು ನಿಂಗೆ ಪನ್ನಂಡು ಅಮ್ಮ ಬಂಡ ಅಮ್ಮ ಗಾಡಿ ಉಡ್ಪಲ್ಲ ಕೆನಿಗೆ. ನಾನು ಒಂದೇ ಚೊರೆಪಾಟನ್ ಬುಡ್ದು ಬರೋಡು. ಚೊರೆಪಾಟ್ ಕಮ್ಮಿ ಯಾರು ಎಂಗ್ಲ ಕಿನ್ನಿ ಚಪ್ಪಲ್ ಪಾಡೊಂದುಂಡು ಕಿನ್ನಿ. ಓಡೇಗು ಬರ್ರ ಗೊತ್ತು ನಂದು ನೀಕು ಪೋ ಟೂಲೆ ಗೈಸ್. ಬರ್ರ ಬೈದೆ ರೀತ ಬುಡ್ರೆ ಯಾನ್ ಬುಡೋಡಿಗೆ ಯಾನ್ ಅಡೆ ಮುಟ್ಟ ಪೋಡು ಕೂಡ ಬುಡ್ರಗೋಸ್ಕರ. ಅವು ಅಡೆ ಮುಟ್ಟ ಒಮ್ಮಂಜಿ ಊಟ ಅನ್ಪಿನ ಬೊಕ ಅಲ್ಪ ಜಪ್ಪೆರಿಜ್ಜಿ ಜಪುನ ಜಪುನ ಬೊಕ ಅಡೆ ಮುಟ್ಟಲ್ಲ ಪೋಪಿನಿ. ದಾದ ಬಸಲೆ ಪತ್ತೊಂದು ಬರೋಡ ನೇ ಒಂದು ಗಾಡಿ ಸರ್ತ ಅಂತ ಒಂದುಂಟು. ಮುರಾಣಿದೊಂಜಿ ಬ್ಲಾಗ್ ಬಂಡಲಾಲು ಎಂಕ ಗಾಡಿ ದರ್ಪರ ತೀರುಜಿಂದ ಗಾಡಿ ಸರ್ತ ಅಂತ ಒಂದುಲ್ಲ ಅವಳು ತೋಂದು ಬಸ್ ಓಟಕ್ಕಿಯ ಬಾಲೈತೆ ನಕ್ಕೆ ಆತು. ಓ ಎಂಕ್ಲ ಬಸಲೆ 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 ಬಸಲೆಗೆ ಅಕ್ಕನ ಕಣ್ಣು ಬಿಡ್ದು. ಕಿನ್ನಿ ಚಪ್ಪಲ್ ದಾಡ ಪಾಡ್ದಿ ನಿಂದೋ. ಎಂಗ್ಲ ಕಿನ್ನಿ ಚಪ್ಪಲ್ ಆಡ್ದಿಂತಲೇ ಎಂಚ ಚಪ್ಪಲ್ ಆಡ್ದಿನಿ? ಚೇಂಜ್ ಅಂಬ್ಲೆ ಸರಿ ಪಾಡ್ಲೆ. ಓಕೆ, ಮೊಕ್ಲೇನು ಬುಡ್ದು ಬರ್ಪೆ ಗಾಯ್ಸ್. ಬುಡ್ದು ಬರ್ಪುನ ತೋಜ್ಜಿ ಮರ ಇದೆಯಾ. ನಾನು ಊರುಡ್ದು ಪೋಯಿ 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 ಬಂದು. ಓ ಮೇಡಮ್ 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 ಬರ್ಪಾರಾ? ಬಲ ಬುಯಿ ಬಲ. ಟಾಟಾ, ಬಾಯ್ ಬಾಯ್, ಸಿ you. ನಾನೇಪ ಬರ್ಪಾರು ಎಲ್ಲ ಒಂದು ಸಾರ್ಟೋಡೆ. ಹಾಂ, ಬರ್ರಿ ಜನನಾ. ಓಕೆ, ಬಾಯ್ ಬಾಯ್ ಕಿನಿ ಬಾಯ್. ಹ್ಞೂ, ಭೂಮಿನ ಮುಸುಂಟಾಯ್ತು ಲಾಗೆ. ರೀಲ್ಸ್ ಪೂರ ಮಂತ ಅಂಡತೆ ನಮ್ಮ ಫುಲ್ ರೀಲ್ಸ್ ಅಂಡು ಉಜ್ಜಾಡ್ದಾಲ್. ಓಕೆ, ಬಾಯ್ ಬಾಯ್, ಸಿಯಾ. ಹೇ ಗಾಯ್ಸ್, ನಾನು ಜೋಕ್ಲೆನ್ ಬುಡ್ದು ಬತ್ತು ಬ್ಲಾಗ್ ಕಂಟಿನ್ಯೂ ಮಲ್ಪೊಡು ನೀನು. ಬಟ್ ಅವು ಮಧ್ಯಾಹ್ನದ ಮುಗ್ಲ ಬುಡ್ದು ಬತ್ತಿನತೆ. ಬೊಕ್ಕ ಇಂಕ್ ಉದಸಿನ ಅಲ ಬೊಕ್ಕ ವನಸ್ ಮಲ್ತದ್ದು ಜೆತ್ತಿನಿ. ಈ ಜೋಕ್ಲು ಪೋಯಿ ಬಕ್ಕೊಂಡತೆ ಮಸ್ತ್ ಬೋರ್ ಪಂಡ ಬೋರ್ ಪಂಡ ಗೊಬ್ಬೊಂದು ಪತ್ತೊಂದು ಇತ್ತಿನತೆ. ಜೋಕ್ಲೊಡಿಗೆ ಕಲ್ಕೊಂದು ಪತ್ತೊಂದು ಪೂರ ಇತ್ತಿನತೆ. ಸೊ ಅಂಚಾದ ಪೋಯಿ ಬೊಕ್ಕ ಒಂಜಿ ನಿಶಬ್ದ ಪಂಡ ನಿಶಬ್ದ. ಅವು ಕಿನ್ನಿ ಪೂರ ಇತ್ತಿರತೆ. ಅಂಚಿ ಇಂಚಿ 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 ಪಾತೆ ಕೈ ಕುಯ್ ಕೈ ಕುಯ್ ಅಂತಂದು ಇತ್ತೇರು. ಅಂಚಾದ ಹಿಡ್ದು ಬೊಕ್ಕ ಬೋರ್ ಮಸ್ತ್. ಓಡಿ ಪೋಯರ್ಲ ಮನಸ್ಸಿಜ್ಜಿನಿ. ಸಂಡೆಲ ಒಂಚನೆ ವೇಸ್ಟ್ ಸಂಡೇ ಇನಿ ದಾಲ ಒಂದು ಇಜ್ಜಿ ಇಲ್ಲಡೆ. ಬೊಕ್ಕ ತರೆ ಕೊಂಚೂರು ಎಣ್ಣೆ ಪಾಡಿಯಾನು ದಯಪಂಡ ಎನ್ನ ಮಮ್ಮಿ ಕಡೆ ತರೆ ಕಟ್ಟಿರ್ದಾರು ಗೊಬ್ಬೆ ಪಾಡಿಯರು. ಕುಜಲ್ ಪೂರ ನುಂಗುದು ಪೋತುಂಡು, ಡ್ರೈ ಆತುಂಡು ಡ್ರೈ ಆತುಂಡು. ಅಂಚ ಚೂರು ಎಣ್ಣೆ ಪಾಡ್ನಿ. ಎಣ್ಣೆ ಪಾಡ್ದು ನನ್ನ ಮೀಕಾ ಪಂದು. ಸೊ ಬೊಕ ವ್ಲಾಗ್ ಎಂಡ್ ಮಂತಿಜ್ಜಾಣ ತೇ ಐಕ್ ಓಡಾದ ಯಾನೊಂಜಿ ವ್ಲಾಗ್ ಎಂಡ್ ಮಲ್ಪುಗ ಅಂದು ಕಂಟಿನ್ಯೂ ಮಲ್ತೀನಿ. ಸೊ ಗೈಸ್, ಇನ್ನಿತ ವ್ಲಾಗ್ ಇದೆ. ಸೊ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಅಂಚೆನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಒಂಜಿ ಶೇರ್ ಮನ್ಪ್ಲೆ, ಓಕೆನಾ? ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಆತ್ನೆ, tata, bye, see ya, take care.